हिंदी हिंदी आता है मैं हिंदी थोड़ा थोड़ा आता है ये सुजुकी का कार मिलता है ना मारुति इधर है ये काय के लिए पकड़ा है सैनिटाइजर सर सैनिटाइजर अरे टेम्परेचर है सर कौन टेम्परेचर बनने मागे पिस्तौल बुद्धि मैंने उलाई बोई को कैसे जाना पड़ता है पता मैं जाता हूँ मरली मेल बेले दी तेरा दूरा कार देता हूँ रेट बाड़ी क्या ಬಾಡಿಗೆ ಗತ್ತಿ ಸ್ವಂತ ಎಂಕ್ಲಿಗೆ ಇಲ್ಲಾಡಿ ಇದು ದೇತೋನ್ನಾನ ಓಲಿಲ್ಲ ಹಾಂ ఆయనల తరకుజాలు పోతుందో చూడు అవి తొప్పి తిట్టి మరలి నమస్కారం కార్ దేతోండ అంది ಸ್ವಲ್ಪ ಬಾತಿರು ಬಸ್ ಇಟ್ಟು ಎಂಕ್ಲ ಅಲ್ಪ ಕುಂಟಿಗಾನ ತಲ್ಪ ಜಾತಿ ಕುಂಟಿಗಾನ ತಲ್ಪ ಜಾತಿ ಅವ್ರೆ ರಿಕ್ಷಾ ತಡಕಂಡೆ ಆ ಬಂಡೆ ಸುಮಾರು ದೂರ ಉಂಟು ಏನು ನಡ್ತಾವ ఒక ಡಿ ಮಾರ್ಟ್ ತಡೆ పోతాను కాకి బండి ఉంచి పిరాబోలి అంతేడే తీరు ముల్తా దనీ ఇది వెల్కమ్ మల్పునారే అబ్బోలి ఆన ఇరు దనీ Hi sir. Hi, morning. Okay sir, welcome to Maruti Suzuki Arena, Bharat Auto Car sir. Sir. Subhas sir. This is mobile details board ittunde sir namakku. Mobile number boka inna pudar sir. Details dale jusula bandu. My set no sir nanala ella phone iru use malpunane. Ella phone malle takaki er korre namme taitu sumar varcha. Smart phone ate sir ite pura materla use malpunna. Inki ite battina poine yav. Ite scan malpare apujjate sir. Ite scan malpare undu. Puraniyanna maminu aspatrede scan maldir. Mulla scan ha. Sir onji mobile number korpare sir inna. Mobile barale. Panle sir. 92 32 kala bandate ande sir idna ನಾವು ದೇತೋಂದಿ ನಾಲ್ಪ ಪುದರ್ ಮಸ್ಕರಿನಸ್ ಸರ್ ಒಂಜಿ ಮೇಲ್ ಐಡಿ ಪನ್ಪರೆ ಸರ್ ಮೇಲ್ ಐಡಿ ಇಮೇಲ್ ಐಡಿ ಇನ್ನ ಇಮೇಲ್ ಐಡಿ ಅವೆನ್ನ ಬುಡಿದಿನ ಐಡಿ ಸರ್ ಐಕು ನಮ್ಮ ಇಂಚಿನ ಐಡಿ ಎತ್ತನಲ್ಲ ಎನ್ನ ಬುಡಿದಿನ ಐಡಿ ಎಡ್ಡೆ ನಡಪು ಸರ್ ಮೇಲ್ ಐಡಿ ಗುನ ಬ್ರೋಷರ್ ಪೂರ ಕಡೆ ಪುಡುವ ಸರ್ ವೆಹಿಕಲ್ ದ ಸೊ ಒಂಜಿ ಮೇಲ್ ಐಡಿ ಕೊರ್ಪರೆ ಇನ್ನ ಇಮೇಲ್ ಐಡಿ ಅವ ನೆಟ್ ಉಂಟು ತೋಚ್ಪಾ ಇರ್ ಬರೆಲಿ ಓಕೆ ಸರ್ ಓಕೆ ಇರೆ ಬರೆಯಲ್ಲ ಗೊತ್ತುಂಡ ಗೊತ್ತುಂಡು ಸರ್ ಗೊತ್ತುಂಡು ಐಟು ಸೇವ್ ಮಾಡ್ತಿದ್ದಾರೆ ಐಟು ಸೇವ್ ಅತ್ತು ಓಕೆ ಸೇವ್ ಪಂಡೆ ಸೇಮ್ ಐತೆ ಅದು ಸರ್ ಐಟು ಸೇವ್ ಮಾಡ್ತದೆ ಈ ತರ ಓಪನ್ ಎಂಗೆ ಎತ್ತೆ ಇಂಗ್ಲಿಷ್ ಇರ್ ಬನೋಚಿ ಹೌದು ಸರ್ ಎಂಗೆ ಅರ್ಥ ಆಪುಚಿ ಹೌದು ಓಕೆ ಸರ್ ನಾನು ಕಲ್ತೀನಿ ಕಮ್ಮಿ 5ನೇ ಕ್ಲಾಸ್ ಥ್ಯಾಂಕ್ ಯು ಸರ್ ಇಜ್ಜಿ ಸರ್ ಇಜ್ಜಿ ಇರೆ ಮದ್ಮೆ ಆಗ್ತೀನಿ ಇಜ್ಜಿ ನಲ್ಲ ಆಗ್ತಿದೆ ಇಜ್ಜಿ ಬಲೆ ಸರ್ ಇರಿ ಎತ್ ಶೋಕುಲ್ಲ ಓ ನೋ ಥ್ಯಾಂಕ್ ಯು ಸರ್ ಕಾರ್ ದಾತಿ ಶೋಕ್ ಇರ್ಲ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ನಾನು ಹೋಲ್ತು ಬಲೆ ಬಲೆ ಸರ್ ಬಲೆ ಹೋಲೆ ಓಯ್ నువ్వు కారు మూలు తెక్కోడా ఇదే పరియర్నా యాన్ కారు తెక్కదు ఉలాయి బరోడా నువ్వు పర్జిన కొనోలేదా అది నాకు అవ్వాళ్ళ బస్సుட்டு పోనా పోడా ರಿಲೇಶನ್ಶಿಪ್ ಮ್ಯಾನೇಜರ್ ನಮಸ್ಕಾರ ನಮಸ್ತೆ ಸರ್ ಒಂದು ನಿಮಿಷ ಎಂಟರ್ ಆಧಾರ್ ಕಾರ್ಡ್ ಎಂಡ ಪುಣಿ ಎಂಡ ಬೇತೆ ಕಾರ್ಡ್ ಬಿಡ್ಸಿ ಸರ್ ಬಿಡ್ಸಿ ಕಾರ್ಡ್ ಬಿಡ್ಸಿ ನಂಬರ್ ಇರ್ನಾನ ಅದು ನಂಬರ್ಗೆ ತಂದಿರತ್ತೆ ನಂಬರ್ ಯಾಕಡೆ ದೇತು ನಂಬರ್ ದೇತು 9292923232 ಬಲೆ ಇರ್ದಲ್ಲ ಐಡಿಯಾ ಉಂಡಾ ಹೂ ಗಾಡಿ ಬೋರ್ಡ್ ಬಣದು ಎಂಕ ಗಾಡಿ ಒಂತ ಮಲ್ಲ ಸೈಜ್ ದನೆ ಬೋರ್ಡ್ ಮಲ್ಲ ಸೈಜ್ ಅದೇ ಪಂಡ ಎಂಕ್ಲ ಅಲ್ಪ ಜಾಗಿ ಎತ್ತಲು ಉಂಡು ಗಾಡಿ ಉಂತಾಯರೆ ಪಕ್ಕ ಇದು ಎಲ್ಲೆದೆತ್ತಂದಾಗಿ ಪಕ್ಕಡೆ ತೂಪಿನಕ್ಲಿಗೆ ಒಂಜಿ ಖುಷಿ ಆವಡತೆ ಯಾನ್ ತೋಜಾವೆ ಪಂಡ ಒಂಜು ಐನಾಜಿ ಮಾಡೆಲ್ಸ್ ಉಂಡು ನೆಟ್ ಒಂಜಿ ರಡ್ಡು ಮೂಜಿ ನಾಲ್ ಅಂಚ ಒಂಚೂರು ರೇಟೆಡ್ ಒಂಚೂರು ಡಿಫರೆನ್ಸ್ ಉಂಡು ಒಂದು ಸೆಲೆರಿಯೋ ಬಣದು ಸೆಲೆರಿಯೋ 7 ಲಕ್ಷ ಸುರಾಪ ಎವ್ವೆ ಕಮ್ಮಿ ಇದು ಇನ್ನು ಕಮ್ಮಿ ದಾನೆ ಪಂಡ ಏರೆ ಜಾಸ್ತಿ ಬೋಡ ఇంకొంచూరు ಜಾಸ್ತಿ ಒಂದು 7 lakhs ಪಂಡ ಬೇತೆ ಬೇತೆ ಮಾಡೆಲ್ ಉಂಡು ಅದೇ ಮಾಡೆಲ್ ಒಂಜಿ ಸ್ಟೆಪ್ ಹೆಚ್ಚಿపోయినాల్ ಕೈ కొంచెం ಕಾಸು ಜಾಸ್ತಿ ಅಪ್ಪ ಒಂದಂತ ಜಾಸ್ತಿ ಅವು ಮಲ್ಲಿಜಿ ಮಲ್ಲ ವಿಷಯ 100-200 ರೂಪಾಯಿ ಹೆಚ್ಚು ಬಂದ ಅಂಚತ್ತು ಸರ್ 100 ಜಾಸ್ತಿ ಉಂಟು ಸರ್ ಅಂದೆ ಮಲ್ಲಿಜಿ ಒಂದು ನಿಮಿಷ ಇಂಜಿನ್ ಸರ್ ಮತ್ತೆ ನೆತ್ತ ಇಂಜಿನ್ ಓಡು ಇಂಜಿನ್ ನೆಟ್ ಸರ್ ನೆಟ್ಟಲ್ಲಿ
ಮೆತ್ತಗೆ ನೆತ್ತವಲ್ಲ ಅದು ಕೆಲವ್ದು ಇತ್ತೆ ಸೀಟ್ ದಾಟಿಟ್ಟು ಬರೋ ರೆಸ್ಟೋರೆಂಟ್ ತೂನಾಗ ಮಾರಿದಲ್ಕ ತೂಜಿಂದಿ ಅಂದಂದು ಒಂದು ಸುಮಾರು ಒಂಜಿ 7-8 ಸ್ಟಾರ್ಟ್ ಅಪ್ಪನದು ಒಂದು 2-3 ಸುರಾಪು ಏನ್ಮ 2-3 ಸುರಾಪು ಕಾಂಡ ಏನು ಮಾಡ್ದು ಒಕ್ಕ ಕೊರ್ರೆ ಸ್ಟಾರ್ಟ್ ಒಂದು ಬ್ರೀಜಾ ಒಂದು ಎಡ್ಡ ಮಾರ್ಕೆಟ್ ಎಡ್ಡ ಮೂವ್ಮೆಂಟ್ ಉಂಟು ಹೋಯ್ತು ಅಕ್ಲ ಕಂಪಿಂದ ಒಂದು ಸ್ಟಾರ್ಟ್ ಆತಲೆ ಏರ್ನ ಸರ್ ಬ್ರೀಜರ್ ದಕ್ಲ ಕಂಪಿಂದ ಬ್ರೀಜರ್ ಹತ್ತು ಸರ್ 9 ಹಿಡಿದು ಸುರಾಪು ಒರ್ಮ ಒರ್ಂಬಾಡ್ದು ಒರ್ಮ ಕೊರಲಿ ಅಂಡ ಒರ್ಮಗದಲ್ಲ ಆತದಲ್ಲ ಹೆವಿ ಅವನು ಹೆವಿ ಆತ ರೋಡಿಗೆ ಬಂದಾಗ ಪದ್ರಾಡಾಪು ರೋಡಿಗೆ ಬಂದಾಗ ಪದ್ರಾಡಾಪು ಸರ್ ಅಪ್ಪ ಒಂದು ಗಾಡಿ ಇತ್ತೆ ತೋಡ್ಡುಂಡ ಸರ್ ಒಂದು ನೆಕ್ಸ್ಟ್ ಅವು ತೋಜಾವೆ ಅವು ಒಂಚೂರು ಮಸ್ತ್ ಕಮ್ಮಿದವು ವ್ಯಾಗ್ನರ್ ಆಜಿ ಹಿಡಿದು ಸುರಾಪು ಎತ್ತ ಮುಸುಂಡು ಅಜ್ಜಿನ ಮುಸುಂಟದಲ್ಲ ಪಂಡ ಗಾಡಿ ಅಂತ ಎಲ್ಲಿಯ ಆಜಿ ಲಕ್ಷ ಹೊಡಿ ಸುರಾಪು ಸರ್ ಒಂದು ಎಂಜಿನ ನೆತ್ತಬುದ ವ್ಯಾಗ್ನರ್ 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 ಹಾಂ ಓ ಎಡ್ಡೆ ಕುದ್ದಿಯ ಮಾತ್ರ ಎಡ್ಡೆ ಸರ್ ಇತ್ತೆ ಈರ್ಡ ಹೂ ಗಾಡಿ ಉಂಟು ಇತ್ತೆ ಈರ್ಡ ಹೂ ಗಾಡಿ ಉಂಟು ಎಂಡ ಏನು ಎಲ್ಲಿ ಪುನಗತೆ ತಂದಿನ ಒಂದು ಸೈಕಲ್ ಉಂಟು ಬಲೆ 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 ನಮ್ಮ ಕುಲುಗ ಒರಿಯನೇ ಹೊತ್ತಿನ ಸರ್ ಒರಿಯನೇ ಹೊತ್ತಿನ ಒರಿಯನೇ ಒಯ್ತೀನಿ ಬಸ್ ಇಟ್ಟು ಸುಮಾರು ಜನ ಇತ್ತೇವೆ ಬಸ್ ಅಂಚತ್ತು ಗಾಡಿ ಗೆತ್ತೊಂಡ್ರೆ ಬಂದಾಗ ಸುಮಾರು 5 ಜನ ಬರ್ಪೇರು ಒಟ್ಟು ಗಾಡಿ ಇಡು ಪೋನಾಗ ಖುಷಿಟ್ಟು ಗಮ್ಮತ್ತು ಇಡ್ಬೋಪೇರು ಒಂದು ಫ್ಯಾಮಿಲಿ ಒಂಜಿ ಗಾಡಿ ಗೆತ್ತೊಂಡ್ರೆ 5 ಜನ ದಾಯ ಬರ್ಬೋದು ಮುಲ್ತು ಬಿದಾಯ್ಕೊಂಡು ತುಂಬ ನಿಲ್ಕೊಂಡು ಅಂಚತ್ತು ಸರ್ ಖುಷಿಟ್ಟು ಫ್ಯಾಮಿಲಿದ ಖುಷಿ ಉಪ್ಪುಣತಿ ಅದಾಳ ಇದ್ದಿ ನಮ್ಮ ಕೊನೆ ಇವಾಗಲ್ಲ ಅವು ಅಡಿಗೆ ಇಲ್ಲಡಿಗೆ ಮುಟ್ಟುಣತ ಇಲ್ಲದಾಗಲೇ ಖುಷಿ ಆಗ್ಬೋದು ಏನು ಖುಷಿ ಆಗ್ಬೋದು ಓಕೆ ಸರ್ ಸರ್ ಐತೆ ಹಾಂ ಕಾಫಿ ಕಾಫಿ ನಿಖಲ್ ಬತ್ತಿನಕ್ಲೇನು ಕಂಡಬಟ್ಟೆ ಪರ್ಪಾರ ಅನ್ನತಿ ಇಜ್ಜಿ ಸರ್ ನೀರು ಕೊರಿಯಾರ ಇತ್ತ ಒಂದು ಕಾಪಿ ಕೊರಿ ಕಾಪಿ ಅವು ಹಿಂಗ ಮೂಗ್ ಕಟ್ಟುನು ಕಾಪಿ ಬರ ನೆಡ್ಡೆ ಅವು ಇರೇಕ್ ಮಾತ್ರ ಅವು ಫಿಟ್ ಅಪ್ ಏಜ್ ಜನ ಉಳ್ಳೇರು ಇಲ್ಲಾಡು ಎಂಗಲಾಲೆ ಜನ ಕಟ್ಟು ಜೋಕುಲು ಯಾನು ಎನ್ನ ಬಡಿದಿ ఒక అల్ల కుటుంబం సుమారు జన ఉండలేదు అయిన మాత నమ్మలు ఎక్కువ బర్రి అంచేత ఈర్న ఇల్లడు ఉప్పును కాలి నికులు 4 జన మాత అన్నాను అరే బుర్చింది బన్నత మళ్ళీ సార్ మళ్ళీ యాన్ బత్తి నెటి రేగ్లోన్ చాన్ గీతం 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 బుర్చి షుగర్ బుర్చి అంతలే నువ్వు బుర్చా షుగర్ ಬೋಡ ಇರೆಗೆ ಅತ್ತ ಇಂಕ್ಲೆ ಇಲ್ಲಡೆ ಗಾಪು ಒಂದಿತ್ತೆ ನೆತ್ತ ಫ್ರಂಟ್ ತುಲಿ ಎತ್ ಒಂಜಿ ಪೊರುಲು ಉಂಡು ತುಲಿ ಒಂದು ಕಂಪ್ಲೀಟ್ ಸ್ಟೇನ್ಲೆಸ್ ಒಂಡ ಸ್ಟೀಲ್ ಇಂದು ಬಂದ್ ಪೇರತೆ ಎಲುಬ್ಲೆಸ್ ಇಂಚ ಎಲುಬ್ಲೆಸ್ ಅತ್ತು ಸರ್ ಸ್ಟೇನ್ಲೆಸ್ ಸ್ಟೇನ್ಲೆಸ್ ಪಂಡ ಅವು ಪ್ಯೂರ್ ಆತ್ ಪ್ಯೂರ್ ಉಂಡು ನನ್ನ ಮಗಳಿಗೆ ಮಗಳಿಗೆ ಗೊತ್ತುಂಡು ಸ್ಟೇನ್ಲೆಸ್ ಬಂಡ ಇಂಚಿನ ಅಂದ ಅಕಲೆ ಪೂರ ಗೊತ್ತು ಅಂದೆ ಬೊಕ್ಕ ನೆತ್ತ ಸ್ಟೀವ್ಲೆಸ್ ಬರ್ಪುಣತೆ ಇಜ್ಜಿ ಸರ್ ಇಜ್ಜಿ ನನೊಂಜಿ ನೆತ್ತ ನನೊಂಜಿ ಪ್ರೆಸೆಂಟೇಷನ್ ಉಂಡು ಪಂಡ ಇರೇಕ ರೋಡ್ ಉಡ್ ಪರ ಎಂಚ ರನ್ ಆಪುಂಡು ಬಣ್ಣದು ಯಾನ್ ಇರೇಕ ಒಂದೇನು ವಾಟ್ಸಾಪ್ ಉಡ್ ಕಡಪುಡ್ವೆ ಒಂಜಿ ನಂಬರ್ ಬಂಡ್ಲೆನ್ನ ನಂಬರ್ 92923232 ವಾಟ್ಸಾಪ್ ಉಂಡತೆ ವಾಟ್ಸಾಪ್ ಉಂಡು ಅಂದೆ ಕಡಪುಡಿ ತುಲೆ ಕಡಪುಡಿಯಾರ ಐಟು ವಾಟ್ಸಾಪ್ ಇರ್ನ ನೆಟ್ ಬೈಜಿ ನೆಟ್ ವಾಟ್ಸಾಪ್ ಇಜ್ಜಿ ವಾಟ್ಸಾಪ್ ಎನ್ನ ಮಗಳ ಬಲ್ಲ ಉಂಡರ್ನು ಓಲು ನೆಟ್ ತೋಜಾಲೆ ವಾಟ್ಸಾಪ್ ಉಂಡು ಇಜ್ಜ ಐಟು ವಾಟ್ಸಾಪ್ ಅಪ್ಪ ಅವು ಪರತ್ತು ಫೋನಿಯೇ ಮಗಳ ಪೆನ್ನ ಸುಳ್ಳು ಅನ್ನೆ ಅಂದದ ಮಲ್ಲೆ ಇರ್ನ ಮಗಲ ನಂಬರ್ ಕೊರ್ಲೆ ಯಾನು ಮಗಲೇ ಕಡಪುಡ್ವೆ ಮಗಲ ನಂಬರ್ ಕೊಡು ನನ್ನ ಮಗೆ ಮುಚ್ಚುಂಡು ತೂನಾನೆ ಗೊತ್ತಾಗ್ನು ಮಗಳನ್ನ ನಂಬರ್ ಕೊರನು ಅಡಿಗೆ ಮಂಗೆ ಅನ್ಪಿ ಮಗಳ ನಂಬರ್ ಇಜ್ಜಿ ಹೆಂಗೆ ನೆನಪಿಚ್ಚಿ ಮಗಳ ನಂಬರ್ ಇಜ್ಜಿ